ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 10/5/26 ಕೊಳ್ಪದ ಮುರಳಿ. ಓಂ ಶಾಂತಿ. ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 31/2010 ಮಧುವನ. 4 ಸಬ್ಜೆಕ್ಟ್ ಸಮಾನದ ಅನುಭವಿ ಸ್ವರೂಪಾದ ಅನುಭವದ ಅಥಾರಿಟಿನ ಕಾರಿಡು ಉಪಯೋಗ ಮನ್ಪಲೆ. ಈ ದಿನ ಬ್ರಾಹ್ಮಣ ಸಂಸಾರದ ರಚಯಿತ ಬಾಪ್ತಾದ ತನ್ನ 4 ಕಡೆತ ಬ್ರಾಹ್ಮಣ ಸಂಸಾರನು ತೂವೊಂದುಲ್ಲೆರ್. ಪ್ರತಿಯೊಂಜಿ ಬ್ರಾಹ್ಮಣ ಇಡೀ ಪ್ರಪಂಚದ ವಿಶೇಷ ಆತ್ಮಾದುಲ್ಲೆರ್. ಕೋಟಿಡಿ ಕೆಲವರಾದುಲ್ಲೆರ್. ದೇಪಂಡ ಸಾಧಾರಣ ಶರೀರುಡು ಬತ್ತಿನ ಬಾಬನು ತೆರಿಯೊಂದೇರು. ಬಾಪ್ತಾದಲ ಸಹ ಹೃದಯಡು ಸಮಾವೇಶಾದುಪ್ಪುನ ಜೋಕ್ಲೆಗ್ ಹೃದಯದ ಹೃದಯದ ಪ್ರೀತಿನ ಕೊರೊಂದುಲ್ಲೆರ್. ಪ್ರತಿಯೊಂಜಿ ಬಾಲೆ ಅಕ್ಲೆನ್ ಬಾಬನ ಪ್ರೀತಿ ಹೃದಯಡು ಬಾಬನ ಸಮಾವೇಶ ಮಲ್ತೊಂದುಪ್ಪುನವು ಅನುಭವ ಮಲ್ಪೆರು. ಬಾಬಾಗ್ ಪ್ರತಿಯೊಂಜಿ ಬಾಲೆ ಮಸ್ತ್ ಪ್ರಿಯ, ಸರ್ವೆಗಳ ಪ್ರಿಯ ಆದುಲ್ಲೆರ್. ನಿಕ್ಲು ಮಾತ ಜೋಕ್ಲೆಗ್ ಸರ್ವ ಆತ್ಮದ ಪ್ರತಿ ಎಂಕ್ಲು ಯೋಗಿ ಜೀವನದಕ್ಲು ಬಂದು ಚಾಲೆಂಜ್ ಆದುಂಡು. ಕೇವಲ ಯೋಗವನ್ನು ಜೋಡಿಸುವನಕ್ಲತ್ ಅಂಡ ಯೋಗಿ ಜೀವನದಕ್ಲಾದುಲ್ಲರು. ಜೀವನ 2-4 ಗಂಟೆದ ಉಪ್ಪುಜಿ, ಜೀವನ ಸದಾ ಕಾಲಗಾದುಪ್ಪುಂಡು. ಐದವರ ನಡತೊಂದು ಬಲ್ತೊಂದು ಯೋಗಿ ಜೀವನದಕ್ಲು ನಿರಂತರ ಯೋಗಿ ಆದುಲ್ಲರು. ಯೋಗುಡು ಕುಲ್ದುಪ್ಪು ಒವ್ವೆ ಕರ್ಮ ಮಲ್ತೊಂದು ಕರ್ಮ ಯೋಗಿ ಆದುಲ್ಲರು. ಜೀವನದ ಲಕ್ಷ್ಯ ಆದುಂಡು ಸದಾ ಯೋಗಿ ಅಪ್ಪನವು. ಈ ರೀತಿ ತಮ್ಮ ಯೋಗಿ ಜೀವನ ಸ್ವಾಭಾವಿಕವಾದ ಅನುಭವ ಮಲ್ತೊಂದುಲ್ಲರ. ಬಾಪ್ತಾದ ಪ್ರತಿಯೊಂಜಿ ಬಾಲ್ಯದ ಮಸ್ತಕೊಡು ಮೇನ್ಕೊನಂಚಿನ ಭಾಗ್ಯವನ್ನು ತೂವೊಂದುಲ್ಲೆರ್. ಎಂಚಿನ ತೂವೊಂದುಲ್ಲೆರ್. ಎನ್ನ ಪ್ರತಿಯೊಂಜಿ ಬಾಲ್ಯ ಸಮಾನಧಾರಿ ಸ್ವರಾಜ್ಯಾಧಿಕಾರಿ ಆದುಂಡು. ದ್ಯಾಗ್ ಅಲ್ಪ ಸಮಾನ ಉಂಡೋ ಅಲ್ಪ ದೇಹ ಭಾನ ಬರ್ರೆ ಸಾಥಿ ಹೆಚ್ಚಿ ಆದಿರ್ದು ಅಂತ್ಯ ಮುಟ್ಟಗಲ ಇಡೆ ಮುಟ್ಟಗಲ ಬಾಪ್ತಾದ ಪ್ರತಿಯೊಂಜಿ ಬಾಲೆಗ್ ಭಿನ್ನ ಭಿನ್ನ ಸಮಾನವನ್ನು ಕೊಡ್ತೇರು. ಒಂಜಿ ವೇಳೆ ಇತ್ತೆಲ್ಲ ಸಮಾನನು ನೆನಪು ಮಲ್ತೆರಡ ಬೊಕ್ಕ ಒಂಜೊಂಜಿ ಸಮಾನದ ಮಾಲಿನ ತಿರ್ಗ ಒಂದು ಪೋಯೆರಡ ಮಸ್ತ್ ಸಮಾನದ ಸ್ವರೂಪಾದ ಸಮಾನುಡು ಲವಲೀನಾದ ಬಿಡ್ಪೇರು. ಅಂಡ ಬಾಪ್ತಾದಾಗ ಒಂಜಿ ಪಾತೆರ ಜೋಕುಲ್ ನಾವು ಇಡೆ ಮುಟ್ಟಗ ಇಷ್ಟ ಆದ ಪೂಜೆ ಅವು ಓವು ಬಂದು ಗೊತ್ತುಂಡೆ. ಒವ್ವೆ ಬಾಲೆ ಎಂಕ್ಲೆಗ್ ಸಮಾನುಡು ಸ್ಥಿತಾಪುನೆಟ್ಟು ಕೆಲವೊಂದ್ಸರಿ ಕಷ್ಟ ಆಪುಂಡು ಪಂದು ಇಷ್ಟ ಆಪುಂಡು. ಅಂಡ ಕೆಲವೊಂದ್ಸರಿ ಕಷ್ಟ ಆಪುಂಡು ಪಂದು ಪನ್ಪುನವು ಇಷ್ಟ ಆದ ಪೂಜೆ. ಆಯನದವರ ಬಾಬಾ ಸರ್ವಶಕ್ತಿವಂತ ಜೋಕುಲ್ನ ಪರಿಶ್ರಮವನ್ನು ತುಯ್ಯರೆ ಸಾಧ್ಯ ಇಜ್ಜಿ. ಪಂಡ ಅಲ್ಪ ಪ್ರೀತಿ ಉಪ್ಪುಂಡು, ಅಲ್ಪ ಪರಿಶ್ರಮ ಉಪ್ಪುಜಿ. ಅಲ್ಪ ಪರಿಶ್ರಮ ಉಂಡು, ಅಲ್ಪ ಪ್ರೀತಿಡು ಕೊರತೆ ಉಂಡು. ಈ ದಿನ ಅಮೃತ ವೇಳೆ ಬಾಪ್ತಾದ 4 ಕಡೆ ಬ್ರಾಹ್ಮಣಿಯರ್ನ ಕೈತಲು ದೇಶದ ಕುಲುಪ್ಪು ಅತ್ತನ್ನ ವಿದೇಶದ ಕುಲುಪ್ಪು ಚಕ್ಕರ್ ಪಾಡ್ನಗ ಎಂಚಿನ ತೂತೇರು. ಕೆಲವು ಜೋಕುಲು ಸಮಾನುಡು ಕುಲ್ದೇರು ಯೋಚನೆ ಮಲ್ತಂದುಲ್ಲೇರು. ಯಾನ್ ಬಾಪ್ತಾದನ ಹೃದಯ ಸಿಂಹಾಸನಾಧಿಕಾರಿ ಆದುಲ್ಲೇನೆ ಯೋಚನೆ ಎಲ್ಲ ಮಲ್ಪೇರು. ಸಮಾನುಡು ಸಿತಾಪನ ಪುರುಷಾರ್ಥಲ ಮಲ್ತಂದುಲ್ಲಿರಾಂಡ ವಾ ಕೊರತೆನ ತೂವಂದುಲ್ಲೇರು. ಸಮಾನ ನೆನಪುಂಡು ಯೋಚನೆ ಮಲ್ತಂದುಲ್ಲೇರು. ಅಂಡ ಸಮಾನದ ಸ್ವರೂಪದ ಅನುಭವ ಮೂರ್ತಿಯಾದ ಅನುಭವದ ಅಥಾರಿಟಿ ಸ್ವರೂಪ ಆಪುನೆಟ್ಟು ಕೊರತೆ ತೋಜಿದು ಬರ್ಪುಂಡು. ದೇಪಂಡ ಅಥಾರಿಟಿ ಮಸ್ತ್ ಉಂಡು. ಅಂಡ ಮಾತೆರ್ದಲ ಮಲ್ಲ ಅಥಾರಿಟಿ ಅನುಭವದ ಅಥಾರಿಟಿ ಆದುಂಡು. ಬೊಕ ಈ ಸಮಾನದ ಅನುಭೂತಿ ಆಲ್ಮೈಟಿ ಅಥಾರಿಟಿ ಕೊಡ್ತೇರು. ಐದವರ ಪರಿಶ್ರಮ ಮಲ್ಪುತ್ತೊಂದುಲ್ಲಿರಾಂಡ ಅನುಭವ ಸ್ವರೂಪ ಆದಿಜ್ಜಿ. ಆಯ್ನದವರ ಬಾಪ್ತಾದ ಕುಲ್ದೆರು ಯೋಚನೆಲ ಮಲ್ಪೆರು. ಅಂಡ ಅನುಭವ ಸ್ವರೂಪ ಕೆಲವರಾತೆ ಉಲ್ಲೇರು. ಅನುಭವಡು ಒವ್ವೆ ಪ್ರಕಾರದ ದೇಹಾಭಿಮಾನ ಒಂತೆಲ ತನ್ನ ಕಡೆ ಸೆಲೆಯರೆ ಸಾಧ್ಯ ಇಜ್ಜಿ. ಆಯ್ನದವರ ಅನುಭವ ಸ್ವರೂಪ ಅದು ಬುಡುಪುನವು ಕರ್ಮ ಮಲ್ತೊಂದು ಯೋಗಿ ಕರ್ಮಯೋಗಿನ ಅನುಭವ ಸ್ವರೂಪಡು ಮುರ್ಕುದುಪ್ಪುನು. ಇಂದೇತ ಅವಶ್ಯಕತೆ ಇತ್ತೆ ಜಾಸ್ತಿ ಉಂಡು. ಸ್ವರೂಪಾಪನವು ಪ್ರತಿಯೊಂಜಿ ಪಾತ್ರೆಡು ಪ್ರತಿಯೊಂಜಿ ಸಬ್ಜೆಕ್ಟ್ ಅನುಭವ ಸ್ವರೂಪ ಅದು ಮಲ್ಪನವು ಜ್ಞಾನ ಒಪ್ಪಡು ಯೋಗ ಧಾರಣೆ ಬೊಕ್ಕ ಸೇವೆ 4 ಸಬ್ಜೆಕ್ಟ್ ಅನುಭವ ಸ್ವರೂಪಾಪನವು ಅನುಭವಿಲೆಗ್ ಮಾಯಲ ಗದ್ದೆಯರೆ ಸಾಧ್ಯ ಇಜ್ಜಿ. ಆಯ್ನಿಡ್ದವರ ಬಾಪ್ತಾದ ಈ ದಿನ ಮಾತ ಜೋಕ್ಲೆನ ಅನುಭವಿ ಸ್ವರೂಪಡು ತೀಯರೆ ಇಷ್ಟ ಮಲ್ಪೇರು. ಕೇನು ನೆಟ್ಟು ಬೊಕ್ಕ ಯೋಚನೆ ಮಲ್ಪನೆಟ್ಟು ಅಂತರ ಉಂಡಾಂಡ ಅನುಭವಿ ಸ್ವರೂಪ ಅದು ಮಲ್ಪೊಡು. ಎಂಚಿನ ಯೋಚನೆ ಮಲ್ಪೆ ವಾ ಸ್ವಮಾನೋಡು ಸ್ಥಿತಾಯರೆ ಇಷ್ಟ ಮಲ್ಪೆ ಐತ ಅನುಭವದ ಸ್ವರೂಪಡು ಸ್ಥಿತಾದ ಉಡ್ಪುನವು. ಅನುಭವನು ಏರ್ಲ ಗದ್ದೇರೆ ಸಾಧ್ಯ ಇಜ್ಜಿದೆ ಪಂಡ ಸ್ವಮಾನ ಬೊಕ್ಕ ದೇಹ ಬಾನ ಉಲ್ಪ ಸ್ವಮಾನದ ಸ್ವರೂಪ ಉಂಡು. ಸ್ವಮಾನದ ಅನುಭವಡು ಸ್ಥಿತಾಪರು ಅಲ್ಪ ದೇಹ ಬಾನ ಬರ ಸಾಧ್ಯ ಇಜ್ಜಿ. ಎಂಚ ಅಂಧಕಾರ ಇತ್ತನ್ನ ಸ್ವಿಚ್ಚಾನ್ ಮಲ್ತರಡ ಬುಲ್ಪುರ್ದು ಅಂಧಕಾರ ಸಹಜವಾದ ದೂರ ಆದ ಬಿಡ್ಪು. ಅಂಧಕಾರನು ದೂರ ಮಲ್ಪುನೆಟ್ಟು ಅಂಧಕಾರನು ಗಿಡಪುನೆಟ್ಟು ಪರಿಶ್ರಮ ಮಲ್ಪೊಡುಂದಿಜ್ಜಿ. ಅವೇ ರೀತಿಯಪ್ಪ ಸಮಾನದ ಸ್ವಿಚ್ ಆತನ ಸೀಟ್ ಮಿತ್ತು ಅನುಭವ ಸ್ವಿಚ್ಚಾನಾಂಡ ಒವ್ವೆ ಪ್ರಕಾರದ ದೇಹಬಾನ ಬೇತೆ ಬೇತೆ ಪ್ರಕಾರದ ದೇಹಬಾನಲ ಉಂಡು ಬೊಕ ಬೇತೆ ಬೇತೆ ಪ್ರಕಾರದ ಸ್ವಮಾನಲ್ಲ ಬಾಬಾ ಕೊಡ್ತೇರು. ಸ್ವಮಾನವನ್ನು ತೆರಿದೇರು ಪುರುಷಾರ್ಥಲ ಮಲ್ಪೇರು ಅಂಡ ಅನುಭವ ಪುರುಷಾರ್ಥ ಮಲ್ಪನವು ಅನುಭವಿ ಸ್ವರೂಪ ಅದು ಮಲ್ಪನೆಟ್ಟು ಅಂತರ ಉಂಡು. ಆಯ್ನಿಡ್ದವರ ಪರಿಶ್ರಮ ಮಲ್ಪೊಡಾಪುಂಡು. ಆಯ್ನಿಡ್ದವರ ಬಾಪ್ತಾದ ಗೀತೆ ಸಮಯ ಪ್ರಮಾಣ ಬಾಬನ ಸಮಾನ ಆಪುನ ಲಕ್ಷ ಸಂಪನ್ನ ಮಲ್ಪನ ಸಮಯ ಅದುಂಡು. ಪರಿಶ್ರಮ ಮಲ್ಪನವು ಇಷ್ಟ ಅದು ಪೂಜೆ ಪ್ರತಿಯೊರ್ಲ ನಿಕ್ಲೆ ನಿಕಲು ಯಾನ ಕರ್ಮಯೋಗಿ ಜೀವನದ ಆಯದುಲ್ಲೇನೆ ಬಂದು ಚೆಕ್ ಮಲ್ತಲ್ಲೆ. ಜೀವನ ಸ್ವಾಭಾವಿಕವಾದ ಸದಾ ಕಾಲದ್ದಾದುಪ್ಪುನು ಅಂಡ ಕೆಲವೊಂದು ಸರಿ ಪೂಜೆ ಈ ರೀತಿ ಅನುಭವಿ ಸ್ವರೂಪ ಅದು ಮಲ್ತದು. ಯೋಗಿ ಜೀವನದವ ಲಕ್ಷ್ಯ ಉಂಡು. ಅನುಭವಿ ಮೂರ್ತಿ ಅವನ ಲಕ್ಷ್ಯ ಸಂಪನ್ನ ಅದುಂಡೆ. ಸದಾ ಮಸ್ತಕೊರ್ದು ಮೆನ್ಕೊನಂಚನ ಬೊಲ್ಪು ಸ್ವಯಂಗ್ಲ ಅನುಭವ ಆವಡು. ಸ್ವಯಂ ಆ ಸ್ವರೂಪಡು ಸಿತಾದ ಸ್ಮೃತಿ ಸ್ವರೂಪಾದ ಸ್ಮೃತಿ ಮಲ್ಪನಕ್ಲತ್ತು ಸ್ಮೃತಿ ಸ್ವರೂಪವಡು. ಬೊಕ್ಕ ಸ್ಮೃತಿ ಸ್ವರೂಪ ಆದುಲ್ಲರೋ ಇಜ್ಜೋ ದೆತ್ತ ಪ್ರಮಾಣ ಒಲ್ಪ ಸ್ಮೃತಿತ ಅನುಭವ ಸ್ವರೂಪ ಆದುಪ್ಪೇರು. ಅಲ್ಪ ಅಕ್ಲೆಡ ಸಮರ್ಥತೆ ಪ್ರತಿಯೊಂಜಿ ಕಾರ್ಯನು ಮಲ್ತೊಂದು ಅನುಭವ ಆಪುಂಡು. ಕಾರ್ಯ ಭಿನ್ನ ಭಿನ್ನ ಆದಪ್ಪುನಾಂಡ ಅನುಭವ ಸ್ವರೂಪದ ಸ್ಥಿತಿ ಭಿನ್ನ ಭಿನ್ನ ಆದಪ್ಪುಚಿ. ಈ ದಿನ ಬಾಪ್ತಾದ ಪರಿಶ್ರಮ ದಾಯಿಗೆ ಮಲ್ಪೊಡ ಆಪುಂಡು ಬಂದು ತೋತೇರು. ಅನುಭವಿ ಸ್ವರೂಪ ಆಪುನೆಟ್ಟು ನಂಬರ್ 1 ಅದನ್ನ ನಂಬರ್ ವಾರ ಪುರುಷಾರ್ಥದ ಅನುಸಾರ ತೋತೇರು. ಬಾಪ್ತಾದಾಗ ಪ್ರತಿಯೊಂಜಿ ಜೋಕುಲ್ನ ಮಿತ್ತು ಮಸ್ತ್ ಪ್ರೀತಿ ಉಂಡು ಅಂಡ ಪಂಡ ಪ್ರಿಯ ಆದುಪ್ಪುನಕಲ ಪರಿಶ್ರಮ ತುಯ್ಯರೆ ಇಷ್ಟ ಆದುಪ್ಪುಚಿ. ಒವ್ವೆ ಸಬ್ಜೆಕ್ಟ್ ಪರಿಶ್ರಮ ಮಲ್ಪೊಡಾಪುಂಡು. ಕೆಲವೊಂದು ಸರಿ ಪನ್ಪುನ ಶಬ್ದ ಉಪಯೋಗ ಮಲ್ಪೊಡಾಪುಂಡು. ಇದಕ್ಕೆ ಕಾರಣ ಅನುಭವಿ ಸ್ವರೂಪ ಆಪುನೆತ್ತ ಕೊರತೆ. ಪುರುಷಾರ್ಥಿ ಆದುಲ್ಲರ ಅಂಡ ಸ್ವರೂಪ ಆದಿಜ್ಜಿ. ಒಂಜಿ ಸೆಕೆಂಡ್ 4 ಸಬ್ಜೆಕ್ಟ್ ತಮ್ಮ ಸಮಾನದ ಅನುಭವಿ ಸ್ವರೂಪದ ಅನುಭವ ಅವಡು. ಒಯ್ದು ದೇಹಬಾನ ಕೈತಲ್ ಬರ ಸಾಧ್ಯ ಇಜ್ಜಿ. ಎಂಚ ಬೊಲ್ಪುದ ಎದುರುಡು ಅಂಧಕಾರ ಬರ ಸಾಧ್ಯ ಇಜ್ಜಿ. ದೆಪ್ಪೊಡು ಪಂದೆಜ್ಜಿ. ಸ್ವಾಭಾವಿಕವಾದ ಒಲ್ಪ ಅಂಧಕಾರ ಒಪ್ಪುನ ಅಲ್ಪ ಬೊಲ್ಪು ಕಡಿಮೆ ಉಂಡು ಅತ್ತನ್ನ ಇಜ್ಜಿ. ಐನದವರ ಮಾತೆರ್ದಲ ಮಸ್ತ್ ಮಲ್ಲ ಅಥಾರಿಟಿ ಅನುಭವದ ಅಥಾರಿಟಿ ಬಂದು ಗಾಯನ ಉಂಡು. ಅನುಭವನು ಸಾವಿರಾರು ಜನ ಬದಲಾವಣೆ ಮಲ್ಪರೆ ಪ್ರಯತ್ನ ಮಲ್ತನ್ನಲ ಮಲ್ಪರೆ ಸಾಧ್ಯ ಇಜ್ಜಿ. ಎಂಚ ನಿಕ್ಲು ಮಾತೆರ್ಲ ಸಕ್ಕರೆನು ಅನುಭವ ಮಲ್ತ ತೂತಾರ ಅವು ಚೀಪೆ ಆದುಪ್ಪುಂಡು. ಒಂಜಿ ವೇಳೆ ಸಾವಿರಾರು ಜನ ಅಕ್ಲೇನು ಬದಲಾವಣೆ ಮಲ್ಪರೆ ಪ್ರಯತ್ನ ಮಲ್ತನ್ನಲ ಸಾಧ್ಯನೇ. ಆಯ್ನಡ್ದವರು ಮಾತ ಸಬ್ಜೆಕ್ಟ್ ಉಂಡು. ಜ್ಞಾನದುಪ್ಪು, ಯೋಗದ ಸಬ್ಜೆಕ್ಟ್ ಉಪ್ಪು, ಧಾರಣೆದ ಸಬ್ಜೆಕ್ಟ್ ಉಪ್ಪು, ಸೇವೆದ ಸಬ್ಜೆಕ್ಟ್ ಉಪ್ಪು. ನಾಲೆಟ್ಲ ಒಂಜಂಡಲ ಪರಿಶ್ರಮ ಆಪುಂಡು. ಸೇವೆಡ್ಲ ಸಫಲತೆ ಧಾರಣೆಡ್ಲ ಸಫಲತೆ ಪರಿವರ್ತನೆ ಮಲ್ತೊಂಡರು. ಯೋಗಡ್ಲ ಅಚಲ ಆದುಪ್ಪುನ ಯೋಗಿ ಜೀವನ ಅನುಭೂತಿ ಮಲ್ಪುನೆಟ್ಟು ಒಲ್ಪ ಪರಿಶ್ರಮ ಉಂಡ ಅಪಗ ಕೆಲವೊಂದು ಸರಿ ಬಂದು ಪನ್ಪರ ಇಂದೆತ್ತ ಅರ್ಥವಾದುಂಡು. ಆ ಸಬ್ಜೆಕ್ಟ್ ನಿಕುಲು ಅನುಭವಿ ಮೂರ್ತಿಲು ಆಯ್ಜರು. ಅನುಭವ ಕೆಲವೊಂದು ಸರಿ ಉಪ್ಪುಜಿ ಸ್ವಾಭಾವಿಕವಾದ ಸ್ವಭಾವ ಆದು ಬಿಡ್ಪುನು. ಈತ ಪರಿಶ್ರಮ ಮಲ್ಪುನ ಕಾರಣ ಇಂಚಿನ ಪಂದು ಕೇಂದರ ಒವ್ವೆ ಸಮಯಡು ನಿಕಲಿಗೆ ಅನುಭವ ಆಪುಂಡು. ಅನುಭವದ ಸೀಟು ಸೆಟ್ ಆರಡ್ಡ ಒವ್ವೆ ವರದಾನದ ಸ್ವರೂಪಡು ಅನುಭವಿಯಾದ ಅನುಭವ ಮಲ್ತರಡ ಆ ಸಮಯಡು ಪರಿಶ್ರಮ ಮಲ್ಪೊಡು ಮಲ್ಪೊಡಾಪುಂದಾನೆ ಸಹಜವಾದ ಅನುಭೂತಿ ಆಪುಂಡು. ಐನದವರಿತ್ತೆ ಸಮಯ ಪ್ರಮಾಣ ಮಾತ ಅಚಾನಕ ಒಂದುಂಡು ಪನ್ಲೆ ಆಪುಜಿ. ಎಂಚ ಇತ್ತೆ ಪ್ರಕೃತಿದ ಅಚಾನಕ್ ಪಾತೆರದ ಗೊಬ್ಬು ನಾಡ್ತೊಂದುಂಡು. ಇತ್ತೆ ಸುರುಕು ಆದುಂಡು ಹೊಸ ಹೊಸ ಪಾತೆರಳು ಅಚಾನಕ್ ಭೂಕಂಪ ಆದುಂಡು. ಒಂದು ಸಮಯಡು ಲಕ್ಷಾಂತರ ಆತ್ಮಲು ಪಿದರ್ದು ಪೋಪೆರು. ಆಕಲಿಗೆ ಎಲ್ಲೆ ಎಂಕುಲು ಉಪ್ಪನೋ ಇಜ್ಜೋ ಬಂದು ಗೊತ್ತುಂಡು ತಾನೆ. ಇಂದೇ ರೀತಿ ಒವ್ವೆ ಆಕ್ಸಿಡೆಂಟ್ ಬೇತೆ ಬೇತೆ ಸ್ಥಾನೋಡು ಅಚಾನಕ್ ಆಪುನವು ಶುರು ಆದುಪ್ಪುನು. ಒಟ್ಟಿಗೆ ಒಂಜೇ ಸಮಯಡು ಮಸ್ತ್ ಜಂತ ಟಿಕೆಟ್ ಕಟ್ಟ ಆದೊಂದಿತ್ತಂಡ ಅಂಚಿನ ಸಮಯಡು ನಿಗುಲು ಎವರೆಡಿ ಆದುಲ್ಲರ. ಪುರುಷಾರ್ಥ ಮಲ್ತೊಂದುಲ್ಲೆ ಪಂದು ಪನ್ಪುನತ್ತು ತಾನೆ. ಎವರೆಡ್ಡಿ ಪಂಡ ಒವ್ವೆ ವರದಾನ ಅತ್ತುಂಡ ಸಮಾನದ ಸಂಕಲ್ಪ ಮಲ್ತದು ಬೊಕ್ಕ ಸ್ವರೂಪ ಆಪುನವು ಐನೆಡ್ದವರ ಬಾಪ್ತದ ಈ ದಿನ ಈ ಪಾತ್ರದ ಮಿತ್ತು ಅಟೆನ್ಷನ್ ಕೊರೊಂದುಲ್ಲೆರ್. ಒವ್ವೆ ವರದಾನನು ಫಲೀಭೂತ ಮಲ್ತದು ವರದಾನ ಅತ್ತಂಡ ಸ್ವಮಾನದ ಸ್ವರೂಪದ ಅನುಭವ ಸಾಧ್ಯನೆ ಆವಡಾಪುಂಡು. ಪ್ರಯತ್ನ ಮಲ್ಪೆ ಒಂದು ವೇಳೆ ಪ್ರಯತ್ನ ಮಲ್ಪುನ ಅಂಡಲ ಇತ್ತೆಡ್ದೆ ಮಲ್ಪೊಡು ದೇಪಂಡ ಮಸ್ತ್ ಕಾಲದ ಅಭ್ಯಾಸ ಸಮಯಡು ಸಹಯೋಗ ಕೊರ್ಪುಂಡು. ಪುರುಷಾರ್ಥಿ ಅತ್ತು ಅನುಭವಿ ಆವಡು ದೇಪಂಡ ಅನುಭವದ ಅಥಾರಿಟಿ ನಿಗಲ ಮಾತೆರುಗಳ ಸರ್ವಶಕ್ತಿಯಂತ ಕೊರ್ತೇರು. ಎಂಚ ದೇಹಬಾನದ ಅನುಭವಿ ಅಂಡ ಯಾನ್ ಇಂಚಿನ ಪಂದು ದೇಹಬಾನನು ನೆನಪು ಮಲ್ಪಡಾಪುಂಡೆ. ತಮ್ಮ ಪುದರು ದೇಹದ ಮಿತ್ತ ಇತ್ತಂಡ ದೇಹಬಾನ ಆಡತ್ತೆ. ಒಂಜಿ ವೇಳೆ ಸಾವಿರಾರು ಜನ ನಿಕುಲು ಇಂಚಿನ ಕುಲತ್ತು ನಿಕುಲು ಇಂಚಿನ ಕುಲಾದುಲ್ಲರು ಪಂದು ಪಂಡೆರಡ ಪುದರು ಬದಲಾವಣೆ ಮಲ್ತು ಬುಡಿಯರ್ಡ ನಿಕುಲು ಒತ್ತೊನ್ವರದಾನೆ. ತಮ್ಮ ಪುದರು ಮರದು ಬುಡ್ಪರ ಜನ್ಮ ಪಡೆಯೊಂದಿಪ್ಪುನಗನೆ ವಾ ಪುದರುಂಡು ಆ ದೇಹಬಾನ ಈತು ಪಕ್ಕ ಬೊಕ್ಕ ಸ್ವಾಭಾವಿಕ ಆದುಪ್ಪುನು. ಎರೆಗಾಂಡ ತಮ್ಮ ಪುದರಡು ಲೆತ್ತೆರಡ ಅಕ್ಲಿನ ಲೆಪ್ಪುನತ್ತು ಅಂಡ ತಮ್ಮ ಪುದರ್ನು ಲೆತ್ತೆರಡ ತಮ್ಮ ಕಿವಿ ಪುದರ್ ಕೆನೊಂದಿತ್ತಿಲೆಕನೆ ಏನನ್ನು ಲೆತ್ತೊಂದುಲ್ಲಿರು ಬಂದು ಅಟೆನ್ಷನ್ ಹೋಗುನು. ಐನದವರ ದೇಹಬಾನ ಈತು ಪಕ್ಕ ಅದು ಉಂಡು. ಈ ರೀತಿ ದೇಹಿ ಅಭಿಮಾನಿ ಸ್ವಮಾನಧಾರಿ ಸ್ವರಾಜ್ಯಾಧಿಕಾರಿ ಈತು ಪಕ್ಕ ಆದುಲ್ಲರ ಎಂಗಳ ಜೀವನ ಪರಿವರ್ತನೆ ಅಂದ ವಾ ಪರಿವರ್ತನೆ ಮಲ್ತೊಂಡರು ಬಂದು ನಿಕುಲು ಪನ್ಪರತ್ತೆ. ದೇಹ ಭಾನೊಡೆದು ಸಮಾನ ಸ್ವರಾಜ್ಯಾಧಿಕಾರಿ ಆದುಲ್ಲರು ಐನದವರ ಜ್ಞಾನ ಸ್ವರೂಪ ಆದುಲ್ಲೇನೆ ಆತನ ಜ್ಞಾನಕ್ಕೆ ಎಂದು ತೆರಿಪವನಂಚಿನ ಆದುಲ್ಲೇನೆ ಪಂದು ಚೆಕ್ ಮಂತೊಲ್ಲೆ. ಜ್ಞಾನ ಪಂಡ ನಾಲೆಡ್ಜ್ ಫುಲ್ ನಾಲೆಡ್ಜ್ ಪ್ರತ್ಯಕ್ಷ ಸ್ವರೂಪ ಆದುಂಡು, ಜ್ಞಾನ ಶಕ್ತಿ ಆದುಂಡು, ಬುಲ್ಪು ಆದುಂಡು ಪಂದು ಪನೊಡಾಪುಂಡು. ಆಯ್ನದವರ ಜ್ಞಾನ ಸ್ವರೂಪ ನಾವು ಪಂಡ ಓ ಮಾತ ಕರ್ಮ ಮಲ್ಪರು ಅವು ಲೈಟ್ ಬೊಕ್ಕ ಮೈಟ್ ಕೊರುಪುನಂಚಿನ ಆದುಪ್ಪುಂಡು, ಯಥಾರ್ಥ ಆದುಪ್ಪುಂಡು. ಇಂದಕ್ಕೆ ಜ್ಞಾನ ಸ್ವರೂಪ ಆಪುಂಡು ಪಂದು ಪನೊಡಾಪುಂಡು. ಜ್ಞಾನ ತೆರಿಪವನ ಕ್ಲತ್ತಾಂಡ ಜ್ಞಾನ ಸ್ವರೂಪವಡು. ಯೋಗ ಸ್ವರೂಪದ ಅರ್ಥ ಆದುಂಡು ಕರ್ಮೇಂದ್ರಿಯ ಜೀತಾಪನವು ಪ್ರತ್ಯಂಚಿ ಕರ್ಮೇಂದ್ರಿಯದ ಮಿತ್ತು ಸ್ವರಾಜ್ಯಾಧಿಕಾರಿ. ಇಂದಕ್ಕೆ ಯೋಗ ಅರ್ಥಾತ್ ಯುಕ್ತಿಯುಕ್ತ ಜೀವನ ಪಂದು ಪನೊಡಾಪುಂಡು. ಈ ರೀತಿ ಒಂಜಿ ವೇಳೆ ಜ್ಞಾನ ಬೊಕ್ಕ ಯೋಗದ ಸ್ವರೂಪ ಎರಡ ಪ್ರತಿಯೊಂಜಿ ಗುಣದ ಧಾರಣೆ ಸಹಜವಾದ ಆಪುಂಡು. ಅಲ್ಪ ಜ್ಞಾನ ಯೋಗ ಉಂಡು ಯೋಗಯುಕ್ತ ಆದುಪ್ಪಿರು ಅಲ್ಪ ಗುಣಕುಲ ಧಾರಣೆ ಸಹಜವಾದ ಆಪುಂಡು. ಸೇವೆ ಪ್ರತಿಯೊಂಜಿ ಸಮಯಡು ಸಹಜವಾದ ಆಪುಂಡು. ಸಮಯದ ಅನುಸಾರ ಮನಸ್ಸ ಸೇವೆ ಮಲ್ಪಡು, ವಾಚ ಸೇವೆ ಮಲ್ಪಡು, ಕರ್ಮನ ಸೇವೆ ಮಲ್ಪಡು, ಸ್ನೇಹ ಸಂಬಂಧಡು ಮಲ್ಪಡು. ಸೇವೆಲ ಸದಾ ಖಂಡವಾದ ನಡೆದು ಸಂಬಂಧ ಸಂಪರ್ಕೊಡ್ಲ ಸೇವೆ ಆಪುಂಡು. ಎರಾಂಡಲ ತಮ್ಮ ಸಹೋದರಿ ಅತ್ತನ ಸಹೋದರ ಬ್ರಾಹ್ಮಣ ಪರಿವಾರಡು ಆಂಡ ಪುರುಷಾರ್ಥರು ನಿರೋತ್ಸಾಹಿಯಾದಿತ್ತೆರಡ ಒವ್ವಾಂಡಲ ಸಂಸ್ಕಾರ ವಶ ಎರಡ ಅಂಚಿನ ಸಂಪರ್ಕದ ಆತ್ಮಲಿಗೆ ನಿಕುಲು ಉಮ್ಮಂಗ ಉತ್ಸಾಹ ಕೊಡ್ತಾರೆ, ಸಹಯೋಗ ಕೊಡ್ತಾರೆ, ಸ್ನೇಹ ಕೊರಿಯರು. ಇಂದು ಸಹ ನಿಕುಲಿಗೆ ಸೇವೆದ ಪುಣ್ಯ ಜಮಾ ಆಪುಂಡು. ಬೂರ್ದು ಪುಣಕ್ಲೇನು ಮಿತ್ತದಿರ್ಪುಣ ಪುಣ್ಯ ಪನ್ಪುನ ಗಾಯನ ಮಲ್ಪಡಾಪುಂಡು. ಐನದವರ ಸಂಬಂಧ ಪಕ್ಕ ಸಂಪರ್ಕೊಡ್ಲ ಸೇವೆ ಮಲ್ಪುನ ಸತ್ಯ ಸೇವಾಧಾರನ ಕರ್ತವ್ಯ ಆದುಂಡು. ಸೇವೆ ತಿಕ್ಕಂಡ ಸೇವೆ ಮಲ್ಪನಗ ಸೇವೆ ಅತ್ತು ಸ್ವಯಂ ಮನಸ ವಾಚ ಕರ್ಮನ ಸಂಪರ್ಕ ಸಂಬಂಧದ ಸೇವೆ ಸಹಜ ದುಪ್ಪಡು. ಕೆಲವೊಂದು ಸಾರಿ ಬಾಪ್ತಾದ ತೂತೇರು ಸಂಪರ್ಕೊಡು ಕೆಲವು ಜೋಕುಲು ಮಕ್ಕಳ ಸ್ವಭಾವ ಸಂಸ್ಕಾರ ವಾ ರೀತಿ ಉಪ್ಪೊಡು ಆ ರೀತಿ ಇಜ್ಜಿ ಅಂಡ ಮಕ್ಕಳು ಉಪ್ಪುನನಿ ಈ ರೀತಿ ಮಕ್ಕಳು ಬದಲಾವಣೆ ಆಪುಜೇರು ಮಕ್ಕಳನ್ನ ಸೇವೆ ಮಲ್ಪನವು ಸಮಯ ವ್ಯರ್ಥ ಆದುಂಡು. ಈ ರೀತಿ ಸಂಕಲ್ಪ ಮಲ್ಪನವು ಯಥಾರ್ಥ ಆದುಂಡೆ. ಎಂಗ್ಳು ಪ್ರಕೃತಿನ ಸತೋ ಪ್ರಧಾನ ಅದು ಮಲ್ಪನಕ್ಲು ಪಂದು ನಿಕುಲು ಒತ್ತೊನ್ನುವರು. ಆಕಳು ಮನುಷ್ಯಾತ್ಮರಾದುಲ್ಲೇರು ಬ್ರಾಹ್ಮಣರು ಪಂದು ಪನ್ನೊಡಾಪುನು ಅಂಡ ಸಂಸ್ಕಾರ ವಶಾದುಲ್ಲೇರು. ಪ್ರಕೃತಿದ ಸಂಸ್ಕಾರನು ಬದಲಾವಣೆ ಮಲ್ಪನ ಚಾಲೆಂಜ್ ಮಲ್ತಾರ. ಆಕಳು ಪ್ರಕೃತಿದ ಪುರುಷ ಆದು ಆತ್ಮ ಆದುಲ್ಲೇರು ಇತ್ತೆರಡ ತಮ್ಮ ಸಂಬಂಧಡುಲ್ಲೇರು. ಐನರ್ದವರ ಸತ್ಯ ಸೇವಾಧಾರಿ ತಮ್ಮ ಸೇವೆದ ಪುಣ್ಯ ಸಂಪಾದನೆ ಮಲ್ತೊನ್ನ ಶುಭ ಭಾವನೆ ಅವಶ್ಯವಾದ ದಿವನವರು. ಮುಕುಲಂತ ಉಪ್ಪುನನಿ ಅಂಚ ಬದಲಾವಣೆ ಸಾಧ್ಯ ಇಜ್ಜಿ ಇಂದು ಶುಭ ಭಾವನೆ ಇಂದು ಸೂಕ್ಷ್ಮ ತಿರಸ್ಕಾರದ ಭಾವನೆ. ಆಂಡಲ ತಮ್ಮ ಸಹೋದರ ಸಹೋದರಿಯರಾದುಲ್ಲೇರು ಆಂಡಲ ಎನ್ನ ಭಾವ ಪಂದು ಪನ್ಪುರತ್ತೆ. ಐನದವರ ಸತ್ಯ ಸೇವಾಧಾರಿ ಸೇವೆದ ವಿನಃ ಶುಭ ಭಾವನೆ ಕೊರುಪುನವು ಈ ಸೇವೆಡ್ಲ ಪುಣ್ಯ ಜಮ ಮಲ್ತೊನೇರು. ಬೂರ್ದುಪ್ಪುನಕ್ಲೇನು ಬೂರ್ಪವನತ್ತು ಮಿತ್ತದೇರ್ಪುನವು ಸಹಯೋಗ ಕೊರ್ರೆಗು ಸತ್ಯ ಸೇವಾಧಾರಿ ಪುಣ್ಯಾತ್ಮ ಪಂದ ಪನೊಡಾಪುನು. ಐನದವರ ನಿಕ್ಲೆಡ ಈತು ಸೇವೆದ ಉಮ್ಮಂಗ ಉತ್ಸಾಹ ಉಂಡೆ ಪಂದು ಚಕ್ ಮಲ್ತೊಲೆ. ಇಂದಕ್ಕೆ ಅನುಭವದ ಅಥಾರಿಟಿದಕುಲು ಪಂದು ಪನೊಡಾಪುನು. ಈತ ಬಾಪ್ತಾದ ಅನುಭವ ಮೂರ್ತಿ ಅವಡು ಪಂದು ಇಷ್ಟ ಮಲ್ಪೆರು. ಅನುಭವದ ಅಥಾರಿಟಿನ ಕಾರ್ಯಡು ಉಪಯೋಗ ಮಲ್ಪಲೆ. ನಾಲ್ ಸಬ್ಜೆಕ್ಟ್ಲ ಏರು ನಿಕ್ಲಿನ ಅನುಭವಿ ಸ್ವರೂಪಾದ ಮಲ್ತೊಂದು ಅನುಭವದ ಅಥಾರಿಟಿನ ಕಾರಿಡು ಉಪಯೋಗ ಮಲ್ಪೇರು ವಾ ಕೊರತೆ ಉಂಡು ಐನ್ ಸಂಪನ್ನ ಮಲ್ಪೇರು ಏರು ತಮ್ಮ ಮಿತ್ತು ಈತು ಅಟೆನ್ಷನ್ ಕೊರ್ಪೇರು ಆಕಲು ಕೈ ದೆರ್ಪಲೆ ಮನಸ್ಸುದ ಕೈನು ದೆರ್ತೊಂದುಲ್ಲರತ್ತೆ ಶರೀರದ ಕೈಯತ್ತು ಮನಸ್ಸುದ ಕೈ ದೆರ್ಪಲೆ ದೆರ್ಪಲೆ ಮನಸ್ಸುದ ಕೈ ದೆರ್ಪುಡು ದಯಪಂಡ ಬಾಪ್ತಾದ ಶಿವರಾತ್ರಿ ದಾನಿ ರಿಸಲ್ಟ್ ತೂಪೇರು ಮನಸ್ಸುಡು ಒವ್ವೆ ಕೊರತೆ ಸಂಸ್ಕಾರ ತಮ್ಮ ಶುಭ ಭಾವನೆ ಕಡಿಮೆ ಮಲ್ಪೆರಬಲ್ಲಿ ಆಕಲ ಸಂಸ್ಕಾರ ಅಂತೂ ಬಲಹೀನ ಆದುಂಡು ಅಂಡ ತಮ್ಮ ಶುಭ ಭಾವನೆಯನ್ನು ಕಡಿಮೆ ಮಲ್ಪಿನ ಶಕ್ತಿಶಾಲಿ ಆದುಂಡು ಆಯ್ನದವರ ಎಂಚ ಬ್ರಹ್ಮ ಬಾಬಾ ಓಯ್ನು ಲ ತೂತಿಜೇರು ಓಯ್ನು ಮಲ್ತಿಜೇರು ಜವಾಬ್ದಾರಿ ತಂಡಲ ಅಂತ್ಯಡು ಶುಭ ಭಾವನೆ ಶುಭ ಕಾಮನೆದ ಮೂಜಿ ಶಬ್ದ ಶಿಕ್ಷಣನು ಮಾತೆರಗಳ ಕೊಡ್ದು ಪೋಯರು ನೆನಪುಂಡತ್ತೆ ಮೂಜಿ ಶಬ್ದದ ನೆನಪುಂಡತ್ತೆ ಸ್ವಯಂ ಸಹ ನಿರಾಕಾರಿ ನಿರಹಂಕಾರಿ ನಿರ್ವಿಕಾರಿ ಇಂದೇ ಸ್ಥಿತಿರ್ದು ಅವ್ಯಕ್ತ ಇರು ಏರುಗಳ ಕರ್ಮ ಭೋಗದ ಫೀಲಿಂಗ್ಸ್ ಕೊಡ್ತಿಜೇರು ಕೆಲವರು ಕರ್ಮ ಭೋಗ ಸಮಾಪ್ತಿಯಾತನು ಬಂದು ತೆರಿದೇರು ಎಂಚಿನಾದುಂಡು ಅವ್ಯಕ್ತ ಇರು ಈ ರೀತಿ ಬ್ರಹ್ಮಬಾಬನ ಸಮಾನ ಪರಿಸ್ಥಿತ ಭವದ ವರದಾನ ಉಂಡು ಓಯಿನು ಬಾಬಾ ಮಲ್ತು ತೊಜ್ಪೇರು ಅವೇ ರೀತಿ ಬ್ರಹ್ಮ ಬಾಬನ ಅನುಸರಣೆ ಮಲ್ಪುತ್ತೇರು ಬ್ರಹ್ಮಬಾಬನ ಜೊತೆ ಪ್ರೀತಿ ಉಂಡು ಇತ್ತೆಲ ಸಾಕಾರಡು ತೂವಂದೆ ಉಪ್ಪು ಆಂಡ ಅವ್ಯಕ್ತ ಬಾಬನ ರೂಪೋಡು ಸ್ನೇಹ ಮಾತೆರೆಗಳುಂಡು ಬಾಪ್ತಾದ ರಡ್ಡು ಜನಟ್ಲ ಸ್ನೇಹಡು ಸ್ನೇಹಡು ತೋಡಾಂಡು ಸ್ನೇಹದ ಸಬ್ಜೆಕ್ಟ್ ಮಾತ್ರ ಪಾಸ್ ಆದುಲ್ಲೇರು ಸ್ನೇಹನೆ ನಡತೊಂದು ಧಾರಣೆ ಮಲ್ತಿಜಿ ಬಂದಿತ್ತನಲ್ಲ ಒವ್ವೆ ಸಬ್ಜೆಕ್ಟ್ ಕೊರತೆ ಇತ್ತನಲ್ಲ ಸ್ನೇಹದ ಸಬ್ಜೆಕ್ಟ್ ಹೆಚ್ಚು ಮಾತೆಲ್ಲ ಪಾಸ್ ಆದುಲ್ಲೇರು ಸ್ನೇಹ ನಡತೊಂದುಂಡು ನಿಖಲು ಮಾತೆಲ್ಲ ದಯಗೆ ಬೈದರು ಸ್ನೇಹದ ವಿಮಾನಡು ಮುಟ್ಟುದಾರು ಬೊಕ್ಕ ಬಾಪ್ತಾದಾಗ ಕಡೇತ ಬಾಳ್ಯದ ಮಿತ್ತು ಪ್ರೀತಿ ಉಂಡು ಎಂಚನೆ ಎಪ್ಪಡ್ ಅಂಡ ಪ್ರೀತಿಡು ಪಾಸ್ ಆದುಲ್ಲೇರು ಪಂಡ ಬಾಬನ ಪ್ರತಿಯೊಂಜಿ ಬಾಲ್ಯದ ಮಿತ್ತು ಹೃದಯದ ಪ್ರೀತಿ ಉಂಡು ಎಂಚೊಪ್ಪಡು ಅಂಡ ಎನ್ನಕುಲಾದುಲ್ಲೇರು ಎಂಚ ನಿಕುಲು ಎನ್ನ ಬಾಬಾ ಪಂದ್ ಪನ್ಪರು ಆಯ್ನದವರ ಬಾಬಾ ಎಂಚಿನ ಪನ್ಪೇರು ಎನ್ನ ಜೋಕುಲಾದುಲ್ಲೇರು ಪಂದ್ ಪನ್ಪೇರು ಈ ರೀತಿ ಶುಭ ಭಾವನೆ ಒರಿಯ ಕೊರಿ ಪರಿವಾರುಡ್ಲ ಉಪ್ಪುನವು ಅವಶ್ಯವಾದುಂಡು ಸ್ವಭಾವವನ್ನು ತೂವರ್ಚಿ ಭಾವ ಸ್ವಭಾವ ಉಂಡು ಬಂದು ಬಾಬಾ ಗೊತ್ತುಂಡು ಅಂಡ ಭಾವ ಸ್ವಭಾವ ಪ್ರೀತಿಯನ್ನು ಸಮಾಪ್ತಿ ಮಲ್ಪೆರಬಲ್ಲಿ ಸಂಬಂಧನು ಸಮಾಪ್ತಿ ಮಲ್ಪೆರಬಲ್ಲಿ ಕಾರ್ಯನು ಕಡಿಮೆ ಸಫಲ ಮಲ್ಪನವು ಸರಿಯತ್ತು ಪರಿವಾರ ಅದೊಂದು ವಾ ಪರಿವಾರ ಪ್ರಭು ಪರಿವಾರ ಪರಮಾತ್ಮ ಪರಿವಾರ ಅದೊಂದು ಇಂದೆಟು ಹೂವೆ ಕಾರ್ಯ ನೋಡುದು ಪ್ರೀತಿದ ಕೊರತೆ ಪೆರಬಲ್ಲಿ ಈ ರೀತಿ ಉಳ್ಳರ ಪ್ರೀತಿದ ಕೊರತೆ ಉಂಡೆ ಪ್ರೀತಿ ಪಂಡ ಅವಶ್ಯವಾದ ಶುಭ ಭಾವನೆ ಪುನವು ಎಂಚೊಪ್ಪಾಡು ಪರಮಾತ್ಮನ ಪರಿವಾರ ಅದೊಂಡು ಏರು ಯಾನು ಪ್ರಭು ಪರಿವಾರ ಅದುಲ್ಲೆ ಪಂದು ತೇರುವೀರು ಪರಿವಾರ ಅರ್ಥಾತ್ ಪ್ರೀತಿ ಒಂಜಿ ವೇಳೆ ಪರಿವಾರಡು ಪ್ರೀತಿ ಇಜ್ಜಿ ಬಂದಿತ್ತನ ಪರಿವಾರತ್ತು ಆಯ್ನಡ್ದವರ ಈ ದಿನ ವಾ ಪಾಠನು ಓದುದರು ಪಕ್ಕ ಮಲ್ತೊಂದರ ಪ್ರತಿಯೊಂಜಿ ಆತ್ಮನ ಪ್ರತಿ ಶುಭ ಭಾವನೆ ಶುಭ ಕಾಮನೆ ಈ ಪರಮಾತ್ಮನ ಪರಿವಾರ ಒಂಜೇ ಸಮಯ ಉಪ್ಪುಂಡು ಈತ ಮಲ್ಲ ಪರಿವಾರ ಪರಮಾತ್ಮನ ವಿನಃ ಬೇತೆ ಏರ್ನಲ ಒಪ್ಪರೆ ಸಾಧ್ಯ ಇಜ್ಜಿ ಐನಡ್ದವರ ಚೆಕ್ ಮಲ್ತನೋಡು ದೇಪಂಡ ಇಂದು ಪುರುಷಾರ್ಥಡು ವಿಘ್ನ ಆಪುಂಡು ವಿಘ್ನ ಮುಕ್ತಾನಗ ಅನುಭವಿಯಾದ ಅನುಭವದ ಅಥಾರಿಟಿದ ಮೂಲಕ ಮಾತೆಲ್ಲ ಅನುಭವಿಯಾದ ಮಲ್ಪರು ಎಡ್ಡ ವಿಷಯ ನಾಲ್ ಕಡೆ ಜೋಕ್ಲೇನು ಬಾಪ್ತಾದ ತೂದು ತೂದು ಖುಷಿಯ ಒಂದು ವಾಹು ಜೋಕ್ಲೆ ವಾಹು ಪನ್ಪನ ಪದ್ ಆ ಒಂಜಿ ಶಬ್ದನು ಪನೊಂದುಲ್ಲೇರು ಪ್ರತಿಯೊಂಜಿ ಬಾಲ್ಯದ ಹೃದಯಡು ಬಾಬ ಉಳ್ಳಿರು ಬೊಕ್ಕ ಬಾಬನ ಹೃದಯಡು ಪ್ರತಿಯೊಂಜಿ ಬಾಲೆ ಉಂಡು ಬೊಕ್ಕ ಮುಲ್ಪ ಈತ್ ಪರಿವಾರ ಮಧುವನ ನಿವಾಸಿನ ತೂದು ವಾಹು ಮಧುವನ ವಾಹು ಪಂದು ಖುಷಿಯಾಪನು ಮಾತೆನಲ ತೀರ್ಥಸ್ಥಾನ ಮಧುವನ ಅದೇ ಉಂಡು ಆಯ್ನದವರ ಮಧುವನಕು ಬಲ್ತೊಂದು ಬತ್ತದು ಬಿಡ್ಪೇರು ಈತೆ ಬಾಬನ ವಾ ಆಸೆ ಉಂಡು ಅವು ಆಯ್ನಾತ್ ಬೇಗ ಸಂಪೂರ್ಣ ಮಲ್ಪೊಡು ನಾಲ್ ಸಬ್ಜೆಕ್ಟ್ ಅನುಭವಿ ಸ್ವರೂಪ ಅವಡು ಬಾಪ್ತಾದ ದೇಶ ವಿದೇಶದ ಮಾತ ಜೋಕ್ಲಿನ ಮುಲ್ಪ ಕುಲ್ಲೊಂದು ತೂವೊಂದುಲ್ಲೇರು ಮಾತೆಲ್ಲ ಎಂಚ ತೂದು ತೂದು ಹರ್ಷಿತಾವೊಂದುಲ್ಲೇರು ಈ ಸಾಧನ ವಿಜ್ಞಾನ ಈ ಸಮಯಡೆ ಉನ್ನತಿಡು ಹೋಪುಂಡು ಹೊಸ ಹೊಸ ಸಂಶೋಧನೆ ಪ್ರಪಂಚದ್ದಾದುಂಡಾಂಡ ತಮ್ಮ ಲಾಭದಾಯಕ ಸಾಧನನು ಮಸ್ತ್ ಎಡ್ಡೆ ಅದುಪ್ಪುನು ತೋಜಿದು ತೋಜಿದು ಪತ್ತೇರು ಪಂಡ ನಾಡ್ದು ಪತ್ತದೇರು ದೂರ ಇತ್ತಿಂಡಲ ಜೊತೆಟು ಉಳ್ಳೇರು ಐನೆಡ್ದವರ ವಿಜ್ಞಾನ ಮುಟ್ಟಗಲ ಶುಭಾಶಯಲು ಸಾಧನವಂತೂ ಮಲ್ತದರು ಎಡ್ಡೆವು ದೇಶ ವಿದೇಶದ ಮಾತ ಜೋಕ್ಲೆಗ್ ಮಸ್ತ್ ಮಸ್ತ್ ಹೃದಯ ಪ್ರೀತಿ ಬೊಕ್ಕ ನೆನಪು ಸ್ವೀಕಾರ ಅವಡು ಬೊಕ್ಕ ಅಂಚಿನ ವಿಶೇಷ ಜೋಕ್ಲೆಗ್ ನಮಸ್ತೆ. ವರದಾನ ಜ್ಞಾನದ ಪ್ರಕಾಶತೆದ ಮೂಲಕ ಪುರುಷಾರ್ಥದ ಮಾರ್ಗನು ಸಹಜ ಅಂಚನೆ ಸ್ಪಷ್ಟ ಮಲ್ಪುನಂಚಿನ ಪರಿಸ್ಥಿತ ಸ್ವರೂಪ ಭವ. ಸೂಕ್ಷ್ಮ ದೇವತಾ ಜೀವನಡು ಪ್ರಕಾಶತೆ ಅಂಚನೆ ಶಕ್ತಿ ರಡ್ಡುಲ ತೋಜುಂಡು. ಆಂಡ ಪ್ರಕಾಶತೆ ಬೊಕ್ಕ ಶಕ್ತಿ ಸ್ವರೂಪ ಆಯೆರೆಗಾದ್ ಮನನ ಮಲ್ಪುನಂಚಿನ ಅಂಚನೆ ಸಹನೆ ಮಲ್ಪುನ ಶಕ್ತಿ ಉಪ್ಪು ಮನಸ್ಸುಗಾದ್ ಮನನ ಶಕ್ತಿ ಅಂಚನೆ ವಾಚ ಕರ್ಮಗಾದ್ ಸಹನ ಶಕ್ತಿನ್ ಧಾರಣೆ ಮಲ್ತೊನುಲೆ. ಐದು ಬೊಕ್ಕ ಒವ್ವೆ ಶಬ್ದನ್ ಪಾತೆರುವರ್ ಕರ್ಮ ಮಲ್ಪುವರಂದಿತ್ತುಂಡ ಐತ ಅನುಸಾರವಾದೇ ಉಪ್ಪುಂಡು. ಒಂಜಿ ವೇಳೆ ಇಂದು ರಡ್ಡುಲ ಶಕ್ತಿಲು ಉಂಡು ಪಂದಿತ್ತುಂಡ ಪ್ರತಿಯೊರಿಯಗಾದಲ ಪುರುಷಾರ್ಥದ ಮಾರ್ಗ ಸಹಜ ಅಂಚನೆ ಸ್ಪಷ್ಟವಾದ್ ಬುಡ್ಪುಂಡು. ಸ್ಲೋಗನ್ ವ್ಯರ್ಥ ಪಾತೆರ್ನವು ಪಂಡ ಮಸ್ತ್ ಜನನ್ ಬೇಜಾರ್ ಮಲ್ಪುನ ಆದುಂಡು. ಅವ್ಯಕ್ತ ಸೂಚನೆ ಸದಾ ಅಚಲ ಅಡೋಲ ಏಕರಸ ಸ್ಥಿತಿದ ಅನುಭವ ಮಲ್ಪುಲೆ. ನಿಕ್ಲು ಜೋಕುಲು ಮಾಸ್ಟರ್ ಪ್ರಕೃತಿಪತಿ ಆದುಲ್ಲರ್. ಈ ಪ್ರಕೃತಿದ ಆ ಗೊಬ್ಬುನು ತೂವೊಂದು ಹರ್ಷಿತ ಆವೊಂದುಪ್ಪುಲೆ. ಪ್ರಕೃತಿ ಎಂಚಿನ ಬೋಡಾಂಡಲ ಮಲ್ಪಡ್ ಅತ್ತಂಡ ಪ್ರಕೃತಿ ಪೊರ್ಲುದ ಗೊಬ್ಬುನು ತೋಜಿಪಾವಡ್. ರಡ್ಡೆಟ್ಲ ಪ್ರಕೃತಿಯ ಪತಿ ಆತ್ಮಲು ಸಾಕ್ಷಿಯಾದ್ ಗೊಬ್ಬುನು ತೂವೊಂದುಪ್ಪುವೆರ್. ಅಂಚನೆ ಗೊಬ್ಬುದ ಮನೋರಂಜನೆನ್ ಪಡೆಯೊನುವೆರ್. ಗಾಬರಿ ಆಪುನೆತ್ತ್. ಅಂಚಾದ್ ಬಾಪ್ದಾದ ತಪಸ್ಸುದ ಮೂಲಕ ಸಾಕ್ಷಿತನದ ಸ್ಥಿತಿತ ಆಸನದ ಮಿತ್ತ್ ಅಚಲ ಅಡೋಲ ಸ್ಥಿತಿಯಾದ್ ಸ್ಥಿರವಾದ್ ಮಲ್ಪುನ ವಿಶೇಷ ಅಭ್ಯಾಸನು ಮಲ್ತೊಂದುಲ್ಲೆರ್. ಅಚ್ಚ ಓಂ ಶಾಂತಿ.